ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಯೂಟ್ಯೂಬ್ ಅನ್ಪುನ ಒಂಜಿ ಮಲ್ಲ ವೇದಿಕೆ. ಒಂದು ಸಮುದ್ರ ಐತಿ ಲೆಕ್ಕ ಸಮುದ್ರಕ್ಕೆ ಮಸ್ತ್ ಜನ ಲಾಗಿದ್ದೇರು, ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು ಅಕಲ್ನ ಗುರಿ ರೀಚ್ ಆವರೆಗೋಸ್ಕರ ಐಟ್ ಯಾನ್ಲ ಉಲ್ಲೆ ಯಾನ್ಲ ಸ್ವಿಮ್ ಮಲ್ತೊಂದೇ ಉಲ್ಲೆ ಈ ಸಮುದ್ರ ಅಡಿ ಏಪ ಪೂದು ಗುರಿ ಮುಟ್ಟುವೆ ಅಂತ ಗೊತ್ತುಜಿ. ಬಟ್ ನಿಕುಲ್ ಏನಡ ಈ ಯೂಟ್ಯೂಬ್ ಹುಡುಗರಿಗೆ ಏತು ವರ್ಷ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂದಕ್ಕೆ ಏನಡ 3 years ಎಕ್ಸ್ಪೀರಿಯನ್ಸ್ ಐತೊಟ್ಟಿಗೆ ಪ್ಲಸ್ 1.5 year ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಟ್ರಾ ಉಂಡು. ಒಟ್ಟು 4 ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡು. ಎಂಚ ಅನ್ಪಂಡ ನೇಡ್ದುಂಗು ಒಂಜಿ ಚಾನಲ್ ಮಲ್ತದಿತ್ತೆ. ಆ ಚಾನಲ್ ಕಂಪ್ಲೀಟ್ಲಿ ಕ್ವಿಟ್ ಮಲ್ತದು 1.5 ವರ್ಷ ಆಯ್ಬೋಕೆ ಆ್ಯಂಡ್ ಒಂದೊಂಜಿ ಹೊಸ ಚಾನಲ್ ಓಪನ್ ಮಲ್ತೀನಿ. ಏನಂದು 3 ನಿಮಿಷ ಫಾಲೋ ಮಲ್ತೊಂದು ಬರ್ತೀನಿ ಅಕಲಿಗೆ ಆ ಚಾನಲ್ ಹಿಡಿದು ಫಾಲೋ ಮಲ್ತೊಂದು ಬೈದಿನಕುಲ್ಲ ಉಲ್ಲೇರು ಕೆಲವೇರು ಅಕಲಿಗೆ ಗೊತ್ತುಪ್ಪು ನಾನು ಹೊಸತ ಅದ್ದಾಲ ಪನೋಡಂದಿಜಿ. ಬಟ್ ಹೊಸ ಬೇರೆ ಏರಾಂಡಲ ಇತ್ತನ ಗೊತ್ತು ಪಡೋದು ಪನೊಂದಿತ್ತೆ ಅದು ಪನೊಂದುಲ್ಲೆ ಐಟು 1.5 ಎಕ್ಸ್ಪೀರಿಯನ್ಸ್ ಆಯ್ಬೋಕ ಇತ್ತೆ. ಆ್ಯಂಡ್ ಈ ಚಾನಲ್ಡು October 12th 2024 3 years ಕಂಪ್ಲೀಟ್ ಆನೆ ಈ ಚಾನಲ್ಗೆ ಅವಾಯದು 2 months ಎಕ್ಸ್ಟ್ರಾ ಅವನು ಬರ್ತದೆ. ನವೆಂಬರ್ ಡಿಸೆಂಬರ್ ಜಾನ್ವರಿಲ ಅವನು ಬರ್ತಾನೆ 3 months ಆಂಡು 3 years ಪ್ಲಸ್ 3 months ಎಕ್ಸ್ಪೀರಿಯನ್ಸ್ ಅವೊಂಜಿ 1.5 ಎಕ್ಸ್ಪೀರಿಯನ್ಸ್ ಈ 2 ಎಕ್ಸ್ಪೀರಿಯನ್ಸ್ ದೊಟ್ಟಿಗೆ ಯಾನಿತ್ತೆ ಈ ಯೂಟ್ಯೂಬ್ ಪನ್ಪುನ ಮಲ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಉಂತೊಂದೆ. ನೆಟ್ ದಾದ ಕಲ್ತರು ಈ 2 ವರ್ಷ ಅನ್ಕೆಂಡ ಮಸ್ತ್ ಕಲ್ತದೆ, ಸುಮಾರು ವಿಷಯ ಕಲ್ತದೆ. ಯಾನ್ ಚಾನಲ್ ಓಪನ್ ಮಲ್ಪನಾಗ ದಾಲ ಗೊತ್ತುಜಿ, ಎಡಿಟಿಂಗ್ ಮಲ್ಪರೆ ಗೊತ್ತುಜಿ, ಎಂಚ ಪಾತೆರೋಡು ಗೊತ್ತುಜಿ, ಎನ್ನ ಕ್ಯಾಮ್ರಾದ ಇದ್ರು ಯಾನ್ ಒರ್ತಿ ಇತ್ತನಲ್ಲ ಎಂಕ ಪಾತೆರರೆ ಆತ ಕಂಫರ್ಟೇಬಲ್ ಇಜ್ಜಿ ಮಸ್ತ್ ಶೈ ಫೀಲಿಂಗ್ ಮಾತ ಇತ್ತು. ಎಂಚ ಕಂಟೆಂಟ್ ಪಂಟದಾದ ಅಂದು ಗೊತ್ತಿತ್ತು. ಐ ಜಸ್ಟ್ ಸ್ಟಾರ್ಟೆಡ್ ಆತೆ ಐಟ್ ಎನ್ನ ದುಂಬುದ ಚಾನಲ್ದ ಕೆಲವೊಂಜಿ 6-7 months ವೀಡಿಯೋಸ್ ತುನ ಎಂಕೆ ತೆಲ್ಕೆ ಬರ್ಪುಂಡು ಇತ್ತೆಲ್ಲ ಉಂಡು ಎನ್ನಡ ಆ ಚಾನಲ್ ಆ ವೀಡಿಯೋಸ್ ಉಂಡು. ಬಟ್ ಅವೆ ನಾನು ಮಾತ ಪ್ರೈವೇಟ್ ಹಿಡ್ದಿತ್ತೆ, ಒವೆಲ್ಲ ನಾನು ಪಬ್ಲಿಕ್ ಹಿಡ್ದಿತ್ತಿಜಿ. ದಯಪಡ ಅವೇನು ಕಂಪ್ಲೀಟ್ ಅದು ಕ್ವಿಟ್ ಮಲ್ತು ಬಂದಾಗ ಎಂಕ್ ಚಾನಲ್ ಡಿಲೀಟ್ ಮಲ್ಪುನ ಹಿಡ್ದು ಉಪ್ಪಡೊಂದು ಪ್ರೈವೇಟ್ ಹಿಡು ಏಪಾಂಡಲ್ಲ ಎಂಕ್ ನೆನಪಾನಾಗತ್ತು ಓಲಿಯತ್ತ ಅಂದ ಆ ವೀಡಿಯೋಸ್ ಮಾತ ಹಂಚನೆ ದಿತ್ತೆ. ಆಯ್ತಾ ಸ್ಟಾರ್ಟಿಂಗ್ ಕೆಲವೊಂಜಿ ವೀಡಿಯೋಸ್ ತುನ ಎಂಕೆ ತೆಲ್ಕೆ ಬರ್ಪುನ ಅದು ಹೋಪ್ಲೆಸ್ ಆದ್ ಮಲ್ತಿದೆ. ಐಟೆನ ವಾಯ್ಸೇ ಕೇನುಜಿ ಬಡ ಹೆಂಗೆ ಗೊತ್ತುಜಿ ಎಡಿಟಿಂಗ್ ಗೊತ್ತಿತ್ತಿನ ಐಟು ವಾಯ್ಸ್ ಇನ್ಕ್ರೀಸ್ ಮಲ್ಪು ನಾವು ಮಾತಾ ಗೊತ್ತು ಪುಣತೆ ನಮಕ್ ದಾಲ ಗೊತ್ತಿಜಂದೆ ಒರಾನೆ ಲಾಗ್ಯನ್ ಪಂಡ ಆ ಒಂಜಿ ಥರ ಫನ್ನಿ ಅಂತ ತೋಜುಂಡು. ಯಾನ್ ಆ ಕೆಲಸ ಮಲ್ತದೆ. ಬಟ್ ನಿಕುಲ್ ಏರ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರಿಗಿತ್ತನ ಅವು ಕೆಲಸನ ಖಂಡಿತ ಮಲ್ಪೋಜಿ. ಒಂಜಾತ್ ಸ್ಟಡಿ ಮಲ್ತದು ಯೂಟ್ಯೂಬ್ ಪಂಡ ದಾದ ಎಡಿಟಿಂಗ್ ಮಲ್ಪುನು ಪಂಡ ದಾದ ಎಡಿಟಿಂಗ್ ಎಂಚ ಮಲ್ಪುನು ಐಟ್ ಎಂಚ ಅಪ್ಲೋಡ್ ಮಲ್ಪುನು ದಾದ ಪ್ರೊಸೀಜರ್ ಕಂಟೆಂಟ್ ಪಂಡ ದಾದ ಒಂದು ಮಾತ ವಿಷಯಲೇನು ತೆರೆಯೊಂದು ಬೊಕ್ಕನೆ ಯೂಟ್ಯೂಬಿಗೆ ಆಗಲ್ಲ ಎನ್ನ ಲೆಕ್ಕಲ್ಲಿ ಆಗ್ಯೋಚಿ. ಎಕ್ಸ್ಪೀರಿಯನ್ಸ್ ಈತ ಇತ್ತನಲ್ಲ ಆಡಿಯನ್ಸ್ ರೀಚ್ ಆವರೆ ಇಂಕ ನನಲ ಆತಜಿ. ಆಡಿಯನ್ಸ್ ಎಂಚ ರೀಚ್ ಆಪುನು ಪನ್ಪುನ ಕ್ವೆಶನ್ ನಿಕುಲ್ ಏನಡ ಕೆನರೇನ ಬಲ್ಲಿ ಕೇಂಡ ಐ ಡೋಂಟ್ ಹ್ಯಾವ್ ಎನಿ ಆನ್ಸರ್. ನೆಕ್ ಆನ್ಸರ್ ಇಜ್ಜಿ ಬಿಕಾಸ್ ನನಲ ಯಾನು ಆಡಿಯನ್ಸ್ ರೀಚ್ ಆವರೆ ದಾದ ಮಲ್ಪೋಡು ಪನ್ಪುನ ಒಂಜಿ ಉಂದೆಟ್ ಟ್ರೈ ನನಲ ಮಲ್ತೊಂದುಲ್ಲೆ ಎಂಚಪ್ಪ ರೀಚ್ ಆಪುನು ಅದು ಗೊತ್ತುಂಡು. ಆ್ಯಕ್ಚುಲಿ ಯಾನ್ ಮಲ್ದಿನ ಮಿಸ್ಟೇಕ್ಸ್ ದಾದ ಅನ್ ಪಂಡೈತೆ ಯಾನು ಆಡಿಯನ್ಸ್ ರೀಚ್ ಆವರೈತೆ ನಿಕುಲ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟಿಂಗ್ ಓಪನ್ ಮಲ್ಪುನಾಗನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೂ ಏರ್ ಮಾತ ಒಲ್ಲೇರು ಬರಿತಾ ಇಲ್ಲದ ಕಲೆಗೆ ಮಾತ ಪನೋಡು ಏನೊಂದು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತೊಂದುಲ್ಲೆ ಶೇರ್ ಮಲ್ಪಲೇನು ಗಡಿ ಪನೋಡು ನಿಕಲ್ನ ವೀಡಿಯೋಸ್ನು ಗ್ರೂಪಿಗೆ ಪಾಡೋಡು, ಫೇಸ್ಬುಕ್ಕಿಗೆ ಪಾಡೋಡು, ವಾಟ್ಸಪ್ಪಿಗೆ ನಿಕಲ್ನ ಕ್ಲೋಸ್ ಫ್ರೆಂಡ್ಸಿಗೆ ಮಾತ್ರ ಶೇರ್ ಮಲ್ಪೋಡು. ಶೇರಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್. ನಿಕುಲ್ ಆಡಿಯನ್ಸನ್ನು ರೀಚ್ ಆವಡು ಪಂಡ ನಿಕುಲ್ ಪನೋಡು ಪ್ರತಿ ಒರಿಯಡಲ ಪನೋಡು. ನಿಕುಲ್ ಏನಡಕ್ಕೆಂಡ ಯಾನ ಕೆಲಸ ಮಲ್ದಿಜಿ ಇತ್ತೆಲ್ಲ ಸರಿಯಾದ ಮಲ್ಪುಜಿ ಅವು ಕೆಲಸನ ಯಾನ್ ಜಸ್ಟ್ ವೀಡಿಯೋಸ್ ಅಪ್ಲೋಡ್ ಮಲ್ಫೆ ಬೊಕ್ಕ ಫೇಸ್ಬುಕ್ ಡೊಂಜಿ ಇಂಚ ಶೇರ್ ಮಲ್ಫೆ ಸ್ಟೇಟಸ್ ಡೊಂಜಿ ವಾಟ್ಸಪ್ ಸ್ಟೇಟಸ್ ಡೊಂಜಿ ಪಾಡ್ವೆ. ಬಟ್ ಯಾನ ರಿಕ್ವೆಸ್ಟ್ ಮಾತ ಇಜ್ಜಿ ಪ್ಲೀಸ್ ಶೇರ್ ಪ್ಲೀಸ್ ತೂಲೆ ಅಂಚಿನ ರಿಕ್ವೆಸ್ಟ್ ಮಾತ ಇಜ್ಜಿ. ನಿಕಲೆಗೆ ತಿಕ್ಕಡ ಇಟ್ಸ್ ಓಕೆ ತಿಕ್ಕಜಿನ ನಿಕಲೆಗೆ ಇಂಟ್ರೆಸ್ಟ್ ಇಜ್ಜಿನ ತೂವರೆಗೆ ಐ ನೆವರ್ ಫೋರ್ಸ್ ತೂಲೆ ಅಂತ ಪನ್ಪುಜಿ ಎನ್ನ ರಿಕ್ವೆಸ್ಟ್ ಅಂತೂ ಇಜ್ಜಿ. ಬಟ್ ನಿಕುಲ್ ಅವು ಕೆಲಸ ಮಲ್ಪುಜಿ ಎನ್ನ ಲೆಕ್ಕ ನಿಕುಲು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತಾಡ ಶೇರ್ ಟೆಲ್ ಎವ್ರಿಬಡಿ ರಡ್ಡುಲ ಮಸ್ತ್ ಇಂಪಾರ್ಟೆಂಟ್ ಅಪ್ಪಗನೆ ನಿಕುಲ್ ಆಡಿಯನ್ಸಿಗೆ ರೀಚ್ ಆಪುನು ಓಕೆನಾ. ಬೊಕ್ಕ ಯೂಟ್ಯೂಬ್ ಎರಿಗಾಂಡಲ ಓಪನ್ ಮಲ್ಪೊಡು ಪನ್ಪುನ ಮನಸ್ಸಿತ್ತನ ಫಸ್ಟ್ ಮಾತೆಲ್ಲ ತೆರಿಯೋನ್ಲೆ ನಿಕಲ್ನ ಚಾನಲ್ಗೆ ದಾದ ಪುದರ್ದಿ ಓಡು ತೆರಿಯೋನ್ಲೆ ಕರೆಕ್ಟಾಗಿ ಡಿಸೈಡ್ ಮಲ್ಪೊಡು ಎನ್ನ ಚಾನಲ್ಗೆ ಒಂದುವೇ ಪುದರ್ ಕಂಟೆಂಟ್ ದಾದ ಆ್ಯಂಡ್ ಕ್ರಿಯೇಟ್ ಮಲ್ಪೊಡು ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಮಲ್ಪೊಡ ಕುಕಿಂಗ್ ವೀಡಿಯೋಸ್ ಮಲ್ಪೊಡ ಅಥವಾ ಇನ್ಫಾರ್ಮೇಟಿವ್ ವೀಡಿಯೋಸ್ ಮಲ್ಪೊಡ ಅವಿನ ಮಾತ ಡಿಸೈಡ್ ಮಲ್ಪುಲೆ ಕರೆಕ್ಟಾಗಿ ಡಿಸೈಡ್ ಮಲ್ತದ ಅಂಚಿನನೇ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪುಲೆ ಅವೇನೇ ಮಲ್ಪುಲೆ ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಅಂಡ ಅವೇನೇ ಮಲ್ಪುಲೆ ಕುಕಿಂಗ್ ವೀಡಿಯೋಸ್ ಅಂಡ ಅವೇನೇ ಮಲ್ಪುಲೆ ರಡ್ಡಿಲ ಮೂಜಿಲ ಮಾತೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಲ್ಪೊಡು ನಿಕಲ್ಲ ವೀಡಿಯೋಸ್ಡು ಎನ್ನ ಲೈಫ್ ಸ್ಟೈಲ್ ವ್ಲಾಗ್ಸೇ. ಬಟ್ ಕೆಲವರ ಯಾನ್ ನಿಕುಲ್ ಕುಕಿಂಗ್ನ ಮಾತ ಕೆನ್ನಾಗೆ ಯಾನ್ ಶೇರ್ ಮಲ್ಪುಜಿ ಯಾಕೆ ನಾ ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಲೈಫ್ ಸ್ಟೈಲೇ ತುಚ್ಪಾವೆ. ಬಟ್ ಆಂಡಲ ಯಾನ್ ಏಪಲ್ಲ ನಿಕಲ್ ಏನ ಪರ್ಸ್ನಲ್ ಲೈಫಿನ ಶೇರ್ ಮಲ್ತದುಜಿ ನಾನೆಲ್ಲ ಮಲ್ಪುಜಿ ಓಕೆನಾ. ಹ್ಯಾಪಿ ಅದು ಉಪ್ಪುನಂಚಿನ ವಿಷಯ ಮಾತ್ರ ಯಾನಿನ್ನ ಚಾನಲ್ಡು ಶೇರ್ ಮಲ್ಪುನು ಓಕೆ ಅಂಚ ನಿಕುಲ್ ಡಿಸೈಡ್ ಮಲ್ತದು ಬೊಕ್ಕನೆ ಯೂಟ್ಯೂಬ್ಡು ವೀಡಿಯೋಸ್ ಪಾಡರೆ ಸ್ಟಾರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪ್ರತಿ ಒರಿಯಾಗ್ಲ ಪಲ್ಲೆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಮಾತ್ರ ದೀವನೋಚಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗ ದಾದ ಅನ್ಪಂಡ
ಅರ್ನಿಂಗ್ಸ್ ಯಾನ್ ಇತ್ತೇನೆ ರೀಚ್ ಆವಡು ಆಡಿಯನ್ಸ್ಗೆ ಯಾನ್ ಇತ್ತೇನೆ ಒಂಜು ತಿಂಗಳ್ದೊಲೆ ಅಥವಾ 2 ಮಂತ್ಸ್ದೊಲೆ ಆಡಿಯನ್ಸಿಗೆ ರೀಚ್ ಆದ ಏನ ಯೂಟ್ಯೂಬ್ ಸ್ಯಾಲರಿ ಏನ ಕೈಗೆ ತಿಕ್ಕದ್ ಬಿಡೋಡು ಅಂಚಿನ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಖಂಡಿತವಾದ್ಲ ದೀವನ వచ్చి ಅವು ಆ ಸೈಡ್ ಮಿನಿ ಯೂಟ್ಯೂಬಿಗೆ ಬತ್ತಾರಡ ನಿಕಲ ಬೇತೆ ದಾದಂಡಲ ಕೆಲಸ ಅವು ಮಾತ ಬುಡ್ದು ಕಂಪ್ಲೀಟ್ ಅದು ಯೂಟ್ಯೂಬ್ನೇ ನಂಬುವೆ ಆ್ಯನ್ ಅರ್ನಿಂಗ್ಸಿಗೆ ಅಂದೆ ಎನ್ನದು ಬತ್ತಾಡ ಅವು ಮಸ್ತ್ ಕಷ್ಟ ಉಂಡು ಅಂಚಿನ ಲಕ್ಕಿ ಅಂಡ ಖಾಲಿ ನಮ್ಮ ಅರ್ನಿಂಗ್ಸ್ ಮಾತ ಬೇಗ ಸ್ಟಾರ್ಟ್ ಆಪುಂಡು ಒಂಜಿ ಆಸೆನ ಬದಿಗೆ ದೀಲೆ ಸೈಡಿಗೆ ದೀದು ಅರ್ನಿಂಗ್ಸ್ ಆಸೆನ ಕಂಪ್ಲೀಟ್ಲಿ ಸೈಡಿಗೆ ದೀದು ಪ್ಯಾಷನ್ ಅದು ಇಫ್ ಯು ರಿಯಲಿ ಲವ್ ಅಂಚನ ಮಾತ್ರ ಯೂಟ್ಯೂಬಿಗೆ ಬಲೆ ಏನನ್ ಕೇಂಡ ಯಾನ್ ಇನ್ನಿ ಮುಟ್ಟಲ್ಲ ನನ್ನಲ್ಲ ವೀಡಿಯೋಸ್ ಅಪ್ಲೋಡ್ ಮಲ್ತೊಂದುಲೆ ಏನ ಚಾನಲ್ ಡಿಪೆಂಡ ಇಟ್ಸ್ ಮೈ ಪ್ಯಾಷನ್ ಹಿಂಗೆ ಮಸ್ತ್ ಇಷ್ಟ ಐಗೋಸ್ಕರ ಮಲ್ತೊಂದುಲೆ ಏಪ ಯಾನು ಅರ್ನ್ ಮಲ್ಪೊಡೇ ಪನ್ಪುನ ಆಸೆ ಮಸ್ತ್ ಆಸೆ ದೀವೋನು ಯಾನ್ ಮಲ್ತೊಂದೇ ಇತ್ತನ ಅವು ಹಿಂಗೆ ಆಪುನ ನೇರ್ಚಿ ಬಟ್ ಐ ಲವ್ ದಿಸ್ ಇಸ್ ಮೈ ಪ್ಯಾಷನ್ ಅಂಚಂದ ಎನ್ನದು ನಿಕುಲು ಯೂಟ್ಯೂಬಿಗೆ ವೀಡಿಯೋಸ್ ಪಾಡೋನ್ ಪೋಲೆ ಓಕೆನಾ ಒಂಜೊಂದು ದಿನ ರೀಚ್ ಆಪರು ಒವ್ವೇ ಆತೆ ಯೂಟ್ಯೂಬ್ ಪನ್ಪುನ ವಿಷಯ ಆತು ಒವ್ವೇ ವಿಷಯ ಎಲ್ಲ ಆತೆ ನಿಕಲೆ ಗೋಲ್ ಇತ್ತನ ಒಂಜಿ ಟಾರ್ಗೆಟ್ ಇತ್ತನ ಅವೇ ಸಾಧೆ ಕಂಟಿನ್ಯೂಸ್ ಆಗಿ ನಡತೊಂದು ಪೋಂದೆ ಇತ್ತನ ಒಂಜೊಂದು ದಿನ ಗುರಿ ತಿಕ್ಕೊಂಡು ಗುರಿ ಪೋದು ಮುಟ್ಟುವರು ಓಕೆನಾ ಅರ್ನಿಂಗ್ಸ್ನ ಸೈಡಿಗೆ ದಿಲೆ ಪ್ಯಾಷನ್ ಅದು ಸ್ವೀಕಾರ ಮಲ್ತದು ಯೂಟ್ಯೂಬಿಗೆ ಲಾಗಿಲೆ ಬೊಕ್ಕ ಕೆಲವುದಕ್ಕೂ ಮಸ್ತ್ ಲಕ್ಕಿ ಉಪ್ಪೇರು ಹಾಕಲು ಮಸ್ತ್ ಬೇಗ ಆಡಿಯನ್ಸ್ ರೀಚ್ ಆಪೇರು ಆಡಿಯನ್ಸಿಗೆ ಹಾಕಲ್ಲ ಪಾತೆರ್ನ ಸ್ಟೈಲ್ ಇಷ್ಟ ಆಪುಣ ಹಾಕಲ್ಲ ವೀಡಿಯೋಸ್ ಇಷ್ಟ ಆಪುಡು ಅಥವಾ ಕಂಟೆಂಟ್ ಇಷ್ಟ ಆಪುಣ ಹಾಕಲ್ಲ ರೆಗ್ಯುಲರ್ ಅದು ಫಾಲೋ ಮಲ್ತಂದು ಪೇರು ಅರ್ನಿಂಗ್ಸ್ಲ ಬೇಗನೆ ಸ್ಟಾರ್ಟ್ ಆಪುಡು ಅವು ಮಸ್ತ್ ಲಕ್ಕಿ ಇತ್ತಿನ ಕಲೆಗೆ ಮಸ್ತ್ ಬೇಗ ರೀಚ್ ಆಪುನ ಒಂಜಿ ಆಸೆ ದೀವೊಂದು ಯೂಟ್ಯೂಬಿಗೆ ಲಾಗ್ಯುನೇ ಬೊಚ್ಚಿ ಜಸ್ಟ್ ನಿಕಲ್ನ ಬೇಲೆ ನಿಕುಲ್ ಮಲ್ಪಲೆ ಪ್ರತಿದಿನಲ್ಲ ವೀಡಿಯೋ ಅಪ್ಲೋಡ್ ಮಲ್ಪಲೆ ಒಂಜೆ ದಿನ ಆಡಿಯನ್ಸಿಗೆ ರೀಚ್ ಆಪಾರೆ ಆಡಿಯನ್ಸಿಗೆ ನಿಕುಲ್ಲ ಇಷ್ಟ ಆಪಾರೆ ಬಟ್ ವೇಟ್ ವಿತ್ ಪೇಷನ್ಸ್ ಯೂಟ್ಯೂಬಿಗೆ ಒಂಜಿ ಬತ್ತಿ ಬೊಕ್ಕ ಉಂಡತ್ತೆ ನಿಕಲೆ ಪೇಷನ್ಸ್ನ ಕೆಲವರಿಗೆ ಏತು ಟೆಸ್ಟ್ ಮಲ್ಪ ಉಂಡ್ಪಂಡ ಆತು ಟೆಸ್ಟ್ ಮಲ್ಪ ಉಂಡು ಇಫ್ ಯು ರೆಡಿ ಬಲೆ ಯೂಟ್ಯೂಬಿಗೆ ಸೊ ಈ ಒಂಜಿ ವೇದಿಕೆಗೆ ಏರ್ಲ ಬರೋಲಿ ನಿಕಲ್ನ ಟ್ಯಾಲೆಂಟ್ ದಾದಲ ಉಪ್ಪು ಸಿಂಗಿಂಗ್ ಉಪ್ಪು ಡ್ಯಾನ್ಸಿಂಗ್ ಉಪ್ಪು ವ್ಲಾಗಿಂಗ್ ಉಪ್ಪು ದಾದ ಟ್ಯಾಲೆಂಟ್ ಇತ್ತಂಡಲ್ಲ ಇತ್ತೆ ಏರಿಗ್ಲ ಕಾಪೋಡೊಂದಿಜಿ ಯೂಟ್ಯೂಬ್ ಅನ್ಪುನ ಒಂಜಿ ವೇದಿಕೆಡೆ ನಿಕಲ್ನ ಟ್ಯಾಲೆಂಟ್ನ ತೊಜಪಾವಲಿ ಜನಕ್ಕೂ ಆಕ್ಸೆಪ್ಟ್ ಮಲ್ತಂಡ ಖುಷಿ ನಿಕಲ್ನ ಟ್ಯಾಲೆಂಟ್ಲ ನಿಕಲೆಗ್ ತೊಜ್ಪಾವ್ದುಪ್ಪಲಿ ಯೂಟ್ಯೂಬಿಗೆ ಸೊ ಬರೋಲಿ ಏರೆಗ್ಲ ಬರೋಲಿ ಬಟ್ ಒಂಜಿ ಆಸೆಲಿನ ಮಸ್ತ್ ಆಸೆ ದೀದು ಯೂಟ್ಯೂಬಿಗೆ ಬರೋಡೆ ಇಜ್ಜಿ ನಿಕಲ್ನ ಆಸೆ ದಾದ ಆದುಪ್ಪು ವ್ಲಾಗಿಂಗ್ ಆದುಪ್ಪು ಡ್ಯಾನ್ಸಿಂಗ್ ಬೊಕ್ಕ ಸಿಂಗಿಂಗ್ ದಾಲ ಆದುಪ್ಪು ಆಯ್ನಾತ್ ಎಡ್ಡೆ ವಿಡಿಯೋ ಡಿಫ್ರೆಂಟ್ ವಿಡಿಯೋ ಮಲ್ತದು ಯೂಟ್ಯೂಬಿಗೆ ಬರ್ತದೆ ವೀಡಿಯೋಸ್ ಅಪ್ಲೋಡ್ ಮಲ್ತೊಂದುಪ್ಪಲೆ ಒಂದು ಈ ತೆಂಕೆ ಆತಿನ ಎಕ್ಸ್ಪೀರಿಯನ್ಸ್ ಪಂಡೆ ಐತೆ ಯಾನು ಒಟ್ರ ಹಾಶಿ ಸ್ಟಾರ್ಟಿಂಗ್ ವೀಡಿಯೋಸ್ ಪಾಡೊಂದಿತ್ತೆ ಎಡಿಟಿಂಗ್ ಮಲ್ಪರೆ ಗೊತ್ತಿತ್ತೆ ಜಿ ದಾಲ ಗೊತ್ತಿತ್ತು ಜಿ ಹೆಂಗೆ ಪ್ಯಾಷನ್ ಗೊತ್ತುನು ನೆಂಗೆ ಇಷ್ಟ ಅನ್ ಗೊತ್ತುನು ಬಟ್ ಶಾವಿನ ಯಾನು ಹೆಂಗ್ ಶಾವಿನ ಅದು ಅನ್ಪುನ್ ಶೋಕೇಸ್ ಮಲ್ಪು ನಾವು ಗೊತ್ತೇ ಇತ್ತು ಜಾಂಡ್ ಬಟ್ ದಿನ ಪೋಯ್ಲೆಕ್ಕನೆ ಪಾತೆರ್ನ ಸ್ಟೈಲ್ ಚೇಂಜ್ ಆಂಡ್ ಏನೋ ಕಾನ್ಫಿಡೆನ್ಸ್ ಕ್ಯಾಮರಾದೇ ಇದ್ದರು ಬತ್ತಡು ಪಬ್ಲಿಕ್ ವೀಡಿಯೋ ಮಲ್ಪುನ ಮಸ್ತ್ ಕಡಿಮೆ ಇತ್ತು ಇತ್ತೈತೆ ಪಬ್ಲಿಕ್ದೇ ಇದ್ರು ವೀಡಿಯೋ ಮಲ್ಪರೆಲ್ಲ ಐ ಥಿಂಕ್ ಹೆಂಗಿತ್ತೆ ಅವು ಹೆಸಿಟೇಷನ್ ಅಂತಂತೆ ಪೋನ್ ಬೈದುಂಡು ಲೈಟ್ಲಿ ಪೋನ್ ಬೈದುಂಡು ಬೊಕ್ಕ ದಾಲ ಗೊತ್ತಿಜತೆ ಬರ್ಪುನು ಮಸ್ತ್ ಕಷ್ಟ ಐಗೋಸ್ಕರ ಏರಾಂಡಲ ಪ್ಲ್ಯಾನ್ ಮಲ್ತೊಂದಿತ್ತಡ ಯೂಟ್ಯೂಬ್ಗೆ ಎಂಚ ಮಲ್ಪುನು ಪಣ ಎಂಚ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪುನು ಅಂದ್ರೆ ಫಸ್ಟ್ ಪ್ಲ್ಯಾನ್ ಮಲ್ಪುಲೆ ಎಡಿಟಿಂಗ್ ಕಲ್ಪಲೆ ಮಸ್ತ್ ಎಡಿಟಿಂಗ್ ಆ್ಯಪ್ಸ್ ಉಂಡು ಪ್ಲೇ ಸ್ಟೋರಿಗೆ ಪೋಂಡ ನಿಕಲೆಗ್ ಬೆಸ್ಟ್ ಅಂದ್ ಪೇ ಮಲ್ಪುನ ಆ್ಯಪ್ಸ್ಲ ಉಂಡು ಪೇ ಮಲ್ಪಂದಿನ ಆ್ಯಪ್ಸ್ಲ ಉಂಡು ಓ ಬೆಸ್ಟ್ ಅನ್ ಫೀಲ್ ಆಪುಂಡು ಅವಿನ್ ಡೌನ್ಲೋಡ್ ಮಲ್ತದೆ ಎಡಿಟಿಂಗ್ ಕೆಲಸ ಮಾತ ಮಲ್ತದೆ ಮೇನ್ಲಿ ಯೂಟ್ಯೂಬ್ಗೆ ವೀಡಿಯೋ ಅಪ್ಲೋಡ್ ಮಲ್ಪುನಾಗ ಎಂಕುಲ್ ರೆಕಾರ್ಡ್ ಮಲ್ಪುನಾಗ ಎಂಕಲ್ನ ವಾಲ್ಯೂಮ್ ಮಸ್ತ್ ಕಡಿಮೆ ಇಪ್ಪುಂಡು ಅವಿನ್ ಇನ್ಕ್ರೀಸ್ ಮಲ್ತದೆ ಬೊಕ್ಕನೆ ಅಪ್ಲೋಡ್ ಮಲ್ಪಲೆ ಅಂಚನೆ ಡೈರೆಕ್ಟ್ ಆದ್ ಪಾಂಡ ಯೂಟ್ಯೂಬ್ ವೀಡಿಯೋಸ್ಗೂ ನಿಕುಲ್ ಯೂಟ್ಯೂಬ್ ಆನ್ ಮಲ್ತದ ಆ ವೀಡಿಯೋ ತೊಗೊಂಡಾಗ ಐಟು ವಾಲ್ಯೂಮೇ ಇಪ್ಪುಜಿ ಒಂದೇನು ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಸ್ಟಾರ್ಟಿಂಗ್ ವೀಡಿಯೋಸ್ ಮಾತ ವಾಲ್ಯೂಮೇ ಇತ್ತುಜಿ ಆ್ಯಂಡ್ ಡೈರೆಕ್ಟ್ ರೆಕಾರ್ಡ್ ಮಲ್ಪುನ ಎಡಿಟಿಂಗ್ ಮಲ್ತಿದ್ದು ಪಾಡೊಂದಿತ್ತೆ ಯೂಟ್ಯೂಬಿಗೆ ಪೋನಾಗ ಆ ವೀಡಿಯೋದು ವಾಲ್ಯೂಮ್ ಇಜ್ಜಿ ಖಾಲಿನ ಬಾಯಿ ಬಂದೊಂದಿತ್ತು ನಾತೆ ಸೊ నేను ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ತೀನಿ ವಾಲ್ಯೂಮ್ ಕಂಪಲ್ಸರಿ ಇನ್ಕ್ರೀಸ್ ಮಲ್ತದೆ ಡಬಲ್ ಟೈಮ್ ಆಂಡಲ ಮಲರ್ಜಿ ಇನ್ಕ್ರೀಸ್ ಮಲ್ತದೆ ಬೊಕ್ಕ ಯೂಟ್ಯೂಬಿಗೆ ಅಪ್ಲೋಡ್ ಮಲ್ಪಲೆ ಓಕೆನಾ ಒಂದು ಈತೇನು ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಗೊತ್ತುಜಿ ನಾನು ಏತ್ ಎಕ್ಸ್ಪೀರಿಯನ್ಸ್ ಪಂಡೆ ನಿಕಲ್ ನೋಟು ಒಂದು ದಾದಾಂಡಲ ಮಿನಿ ಡೌಟ್ಸ್ ಇತ್ತಂಡ ಕಮೆಂಟ್ ಸೆಕ್ಷನ್ ಕಡಪಲ್ಲ ಹೆಂಗೆ ಆನ್ಸರ್ ಮಲ್ಪರೆ ಆ್ಯಂಡ್ ಅಲ್ಪನೆ ಆನ್ಸರ್ ಮಲ್ಪೆ ಜನ ವೀಡಿಯೋಡು ಆನ್ಸರ್ ಮಲ್ಪೆ ಓಕೆನಾ ಸೊ ಯೂಟ್ಯೂಬ್ ಓಪನ್ ಮಲ್ಪೊಡು ಪೋಡಿಗೆ ಬೊಕ್ಕೊಂಜಿ ಎಕ್ಸ್ಪೀರಿಯನ್ಸ್ ನಿಕಲಿಗೆ ವ್ಲಾಗಿಂಗ್ ಮಾತ ಮಲ್ಪರೆ ಉಂಡು ನಿಕಲ್ನ ಲೈಫ್ ಸ್ಟೈಲ್ ನಿಕುಲ್ ಚೇಂಜ್ ಮಲ್ತೊಂದುಲ್ಲರು ಚೇಂಜ್ ಅತ್ತು ಶೇರ್ ಮಲ್ತೊಂದುಲ್ಲರು ಅನ್ಪಂಡ ಫ್ಯಾಮಿಲಿಡೊಂಜಿ ಆತ ರೆಸ್ಟ್ರಿಕ್ಷನ್ಸ್ ಉಪ್ಪುಂಡು ಆ ರೆಸ್ಟ್ರಿಕ್ಷನ್ಸ್ನು ನಿಕುಲ್ ಮಂಡೆಗೆ ದೆತ್ತೋನಂದೆ ನಿಕಲ್ನ ಕೆಲಸ ನಿಕಲ್ ಮಲ್ಪರೆ ರೆಡಿ ಆದಿತ್ತಡ ದೆನ್ ಕಮ್ ಫಾರ್ ಇಟ್ ಬಲ್ಲೆ ವ್ಲಾಗಿಂಗ್ಗೆ ಇಜ್ಜಿ ಅಕುಲ್ ದಾದನ ಪನೊಂದುಲ್ಲೇರು ಎಂಕ್ ಮಂಡೆ ಬಿಚ್ಚ ಅವನು ಮೊಕುಲ್ ದಾದನ ಪನೊಂದುಲ್ಲೇರು ಎಂಕ್ ಮಸ್ತ್ ಟೆನ್ಷನ್ ಆಪುಂಡು ಅಂಚ ಮಾತ ಇತ್ತನ ಮಲ್ಪುಚಿ ವ್ಲಾಗಿಂಗ್ ಬೇತೆ ದಾದಂಡಲ ಕಂಟೆಂಟ್ ಮಲ್ಪಲೆ ಓಕೆ ಒಂದಿದ್ದೇನು ಎಕ್ಸ್ಪೀರಿಯನ್ಸ್ ದಾದಂಡೆಲ್ಲ ಡೌಟ್ಸ್ ಇತ್ತನ ಲೆಟ್ ಮಿ ನೋ ಆನ್ ದ ಕಾಮೆಂಟ್ ಸೆಕ್ಷನ್ ಆತ ಏನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿ ಕ್ಲಾಯ್ನಾತೆ ಬೇಗ ಪಕ್ಕೊಂಜಿ ಪಸತಾಯಿನ ವಿಡಿಯೋ ಬಾಯ್